guys, ini anak aman tuh pak. Areng nanala ronas kortijeru nervul pak itu ondulir. Udade hissa movie da dadana tu ondulir. Usala dadana hತ್ತು ಚಪಾತಿ ಹೆಂಗೆ ಗೊತ್ತಿದ್ದಿ ಮತ್ತೆ ಮೇರಿ ಅಲ್ಲಿ ಪಂಡೇರಿ ಓನಸ್ ಕೊರಿಯರು ನಾನೆಲ್ಲ ಅದು ಕೊಡ್ತಿದ್ದೀರಿ ಓನಸ್ ಹೆಂಗ್ ಬಾಡ ಉಂಟುಂಡು ಬೇಗ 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 ಹೆಂಗ್ ಬಾಡ ಇರೇ ಒಂದು ತೂಪಾವೆ ನೀ ಸ್ಪೆಷಲ್ ದಾದೆ ಗೊತ್ತುಂಟೆ ಎಂಕ್ಲೆಗಿ ನೀ ಸ್ಪೆಷಲ್ ದಾದೆ ಬೆಂಡೆಕಾಯಿ ಬೈಯತ್ತು ಕಬಾಬ್ ಸಣ್ಣ ಇಲ್ಲಿ ಮಂಡೆ ಏಪಲ ಸಂಡೆ ಎಂಕಲ್ ಕಬಾಬ್ ಮಾಡ್ತೀನಿ ಮಾತ್ರ ಸಂಡೆ ಎಂಕ್ಲಿಗೆ ಆಯ್ತು ಪ್ರಾಬ್ಲಮ್ ಇತ್ತನ ಅಂಚ ಅಂಚ ಏನ ದೊಡ್ಡ ಒಂಚೂರು ಕಬಾಬದ ಪೀಸ್ ಮಸಾಲ ಪೂರ ಮಾರ್ದಿತ್ತೇರ ಅಂಚ ಎಂಕುಲು ಬೇಯ್ಪ ಎಂಕೆ ಪೀಸು 1 2 3 4 5 6 ಯಾನ್ 6 ಇರ್ದಿಲ್ಲ ಜಾಸ್ತಿ ಪೀಸ್ ತಿನ್ಪ ಅಂಡಲ ಪೀಸ್ ಈತೆ ಉಪ್ಪು ಇಜಿಂದ ಒರೆ 20 ಪೀಸ್ ತಿಂತ ನೆನಪುಡ್ಜ ಐದು ಬೊಕ್ಕೆ ಇಂಕ್ ಬಂದು ಗುಲು ಗುಲು ಸ್ಟಾರ್ಟ್ ಬುರ್ಕ್ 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 ಆತ ಎಂಕಲ್ಲಿ ನೀ ನಾನೊಂದು ಪ್ರಸಾದ್ ಬಾಟಲ್ ದೆತ್ತೊಂದೆ ನಿಕ್ಲಿಗೆ ತುಪ್ಪವೆ ಟಣ ಏನು ಓಲ್ಡ್ ಬಾಟಲ್ ಕ್ರ್ಯಾಕ್ ಆಗ್ತದೆ ಪ್ಲಾಸ್ಟಿಕ್ ತಗೋ ಲೈಟ್ ದೇ ಆಫ್ ಮಾಡ್ತೀನಿ ಕೋಡಿಗೆ ಹಾಕೊಂಡು ಅರಿಯಪ್ಪಲ್ಲ ಆರು ಮ್ಯಾಗಿ ಆರು ಬೇಯ್ಪತ್ತಿ ನೋಡುದು ಅದ ಪ್ಯಾಕೆಟ್ ದಂಚ ಪಾಡ್ರಿ ಅವು ಪೂರ ಕಲ್ತದ ಈ ಕ್ಯಾಮರಾ ರಪ್ಪಕ್ಕ ತಿರ್ಗದ್ ನಿಂಗ್ ನಮ್ಮನೆ ತಚ್ಪಾರ್ ವಿಲನ That was Tanish vlog ಆದಿತ್ತು ದಾಲ ಪ್ಲಾನ್ ಮಲ್ತು ದಿನ ಆತು ನಿಕಲ್ ತೂಯರು ಯಾನು ಟಿವಿ ತೂ ಒಂದಿತ್ತೆ ಕುಲ್ಲೋನ್ ಎನ್ನಾತೆಗೆ ಎನ್ನ ಬರೀಟ್ ಮೊಬೈಲ್ ಇತ್ತು ಸಡನ್ಲಿ ದೆತ್ತದ ಐ ವಿಡಿಯೋ ಮಲ್ಪರೆ ಸ್ಟಾರ್ಟ್ ಮಲ್ತೆ ಬೊಕ್ಕ ಒಂದೇನು ಪಾಡಿನ ಬೊರ್ಚಿ ಅಂದೆನ್ನಿಯೇ ಬೊಕ್ಕ ಇಂಕ್ಷನ್ ಅಪಗ ಮೆಮೊರಿ ಫುಲ್ ಆನಾಗ ಯಾನ್ ಕೆಲವೊಂದು ಡಿಲೀಟ್ ಮಲ್ತೊಂದು ಬರೋಡ್ ಆಪುನು ಅಪಗ ಡಿಲೀಟ್ ಮಲ್ಪುನಾಗ ಒಂದು ವಿಡಿಯೋ ತಿಕ್ಕಡೊಂದು ಮಸ್ತ್ ದಿನ ಆಂಡು ವಿಡಿಯೋ ಮಲ್ತದು ತೂನಾಗ ಎಂಕ್ ಡಿಲೀಟ್ ಮಲ್ಪರೆ ಮನಸ್ಸೆ ಆಯ್ಜಿ ಸೊ ಐ ಥಾಟ್ ಲೆಟ್ ಮೀ ಶೇರ್ ದಿಸ್ ಎಂಕಲ ತೂನಾಗ ಪಾಂಡಲ ಖುಷಿ ಆಪುನು ಮೆಮೊರೇಬಲ್ ಆದುಪುನು ಒಂದು ಫೀಲ್ ಆಂಡು ಸೊ ಅಂಚಾದು ಒಂಚೂರು ಲೇಟ್ ಆದ ನಿಕಲ್ ನೋಟು ಶೇರ್ ಮಂತಂದುಲೆ ಬೊಕ್ಕ ಒಂದು ಖುಷಿ ಬೊಕ್ಕ ಪುಷಿ ಒಂದುಲ ಓಲ್ಡ್ ವಿಡಿಯೋ ಖುಷಿ ವಾಸ್ ಆಕ್ಚುಲಿ ಸ್ಟಿಲ್ ಕ್ಯಾರಿಂಗ್ ಅಪ್ಪಗ ದೈದಿನ ವಿಡಿಯೋ ರಡ್ಡು ಜನಲ್ಲ ಫೈಟಿಂಗ್ ಮಲ್ತೊಂದಿತ್ತೇರು ಯಾನ್ ವಿಡಿಯೋ ತೆಪ್ಪುನಾಗ ಕಲ್ನ ಫೈಟಿಂಗ್ ಉಂತುದುಂಡು ಕ್ಯಾಪ್ಚರ್ ಮಲ್ದಿದ್ದೆ ಸೊ ಇನ್ನು ಶೇರ್ ಮಲ್ತೊಂದುಲೆ ಒಂದು ನಮ್ಮ ಕಿನ್ನಿನ ಪಾಪದ ಒಚ್ಚಿ ಬಾಲೆ పంద వచ్చి అన్నల ఫేవరెట్ పత్తు ఎద్దవే అవే నోరా గుండులి ఉందువేనా అందు ఫస్ట్ ದ ಏಪಲ ಪಾಪಪ್ಪುವ ಜೋಕುಲ್ಲಾತೆ ಪೂರಲಾತೆ ಅಯ್ಯೋ ಆ ಬಾಕ್ಸ್ ಇಟ್ಪಾಡಿ ಉಂಟು ಬಾಕ್ಸ್ വെയിറ്റ് എന്നൊക്കെ ഇട്ടുണ്ട് ധാരാളം ಪಾಪದ ಬಾಲೆಯ ಖುಷಿ ಬುಡು ಬಾಲೆ ಬುಡು ये साइलेंट वाला है ये बुलू वाला है ये साइलेंट है ये स्लीपिंग है ये सेपरेट है उंदुतला ಒಂಜಿ ಮಿತ್ತದ ಕಿಂಡಿ
ಒಂಜಿ ಮಿತ್ತುಗಿಲ್ಲಿ. So that's all for today. Enkalna cute little puppies na nikale apaga tupu nanchina chance tikkunu sadya ginito video ate pira tikku ayna ate bega bokonji posata ayna video. Thank you so much for watching. Lots of love. Bye.